ನಿಕ್ಲಿನ ಕಷ್ಟ ಎಂಕ್ಲಿನ ಕಷ್ಟ ಅಂದು ತೆರಿದ ನಿಕ್ಲಿಗಾಯನ ನಷ್ಟನು ಭರ್ತಿ ಮಲ್ಪೆರೆ ಸಾಧ್ಯ ಆಯ್ಜಿಂಡಲ ಕಿಂಜ ಸಾಯನಾಂಡ್ಲ ಕೊರ್ಪ ಅಂದು ದಕ್ಷಿಣ ಕನ್ನಡ ಒಡಿಪು ಜಿಲ್ಲೆದ ಜನಕುಲು ಸಂಘ ಸಂಸ್ಥೆಲು ಕೇರಳ ಬೊಕ ಕೊಡಗುದಂಚಿ ಮೋನೆ ಪಾಡ್ದೇರು. ಕೇರಳ ಬೊಕ ಕೊಡಗು ಜಿಲ್ಲೆ ದಕ್ಷಿಣ ಕಷ್ಟಗು ಎಂಕ್ಲು ಒಟ್ಟುಗುಲ್ಲ ಅಂದು ದಕ್ಷಿಣ ಕನ್ನಡ ಒಡಿಪು ಜಿಲ್ಲೆ ಸೇರಿನಂಚ ಕರಾವಳಿ ಜಿಲ್ಲೆಲೆಡ್ದು ಬೆರಿಸಾಯ ತೋಜಿದು ಬೈದಿಂಡು. ಧಾರ್ಮಿಕ, ಸಾಮಾಜಿಕ, ರಾಜಕೀಯ, ಸಾಂಸ್ಕೃತಿಕ ಸಂಘ ಸಂಸ್ಥೆಲು, ರಾಜಕೀಯ ಪಕ್ಷಲು ಬೊಲ್ಲೊಡ್ದು ಆಯ್ನ ನಷ್ಟ ಪರಿಹಾರವೂ ಭಾರಿ ಪುಣೆಯೊಂದುಲ್ಲೇರು. ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಕೇಂದ್ರ ನಂಚ ಕುಡ್ಲದ ಜನಕ್ಲು ಒದಗಾಯಿನ ಅಗತ್ಯದ ವಸ್ತುಲು ದಿನನಿಚ್ಚದ ತೆನಸು, ಪೊಸ ಕುಂಟು, ಮರ್ದು, ಪರ್ಪುನ ನೀರು ಒದಗಾದಿತ್ತದು ಅವೇನು ಕುಡ್ಲಡ್ದು ಕಡಪುಡ್ದು ಕೊಡ್ತೇರು. ನವಮಂಗಳೂರು ಬಂದರಡ್ದು ಅಗತ್ಯದ ಸೊತ್ತುಲಿನ ಕೋಸ್ಟ್ ಗಾರ್ಡ್ದ ರಡ್ಡ್ ಪಡಾವು ಬೊಕ್ಕ ಮೂಜಿ ವಿಮಾನಡು ಕಡಪುಡ್ದೀರು. ಕುಡ್ಲ, ಬಂಟ್ವಾಳ, ಪುತ್ತೂರು ಬೊಕ್ಕ ಸುಳ್ಯಾಡ್ದು ಬೇತೆ ಬೇತೆ ನಮೂನೆಡು ಸಾಯ ಬೈದುಂಡು. ಕೆಲವರು ವೈಯಕ್ತಿಕವಾದ ಅಡೆಗೆ ಪೋದು ಸಾಯ ಕೊಡ್ತೇರು. ಕಾಶಿಮಠ ಸಂಸ್ಥಾನ, ಜಿಎಸ್ಬಿ ದೇವಸ್ಥಾನೊಡಿನ ಒಕ್ಕೂಟ ಸಾಯ ಒದಗಾದರು. ಕುಡ್ಲ ರಥಬೀದಿ ಶ್ರೀ ವೆಂಕಟರಮಣ ದೇವಸ್ಥಾನೊಡ್ದು ಸಂಯಮೀಂದ್ರ ಸ್ವಾಮೀಜಿಯರ್ನ ಆದೇಶದ ಮಿತ್ತು ಕೇರಳ ಬೊಕ್ಕ ಕೊಡಗು ಜಿಲ್ಲೆಗ್ ಅಗತ್ಯದ ಸೊತ್ತುಲು ಬೊಕ್ಕ ಪಣ ಒದಗಾದಿರು. ಬೆಂಗಳೂರು ಕಾಶಿಮಠ, ಕೋಟ ಕಾಶಿಮಠೊಡ್ದುಲ ಒದಗಾದಿರು.